ಮಾತೆರೆಗ್ಲ ನಮಸ್ಕಾರ. ಇಂದು ರವಿ ಶೆಟ್ಟಿ ಕತಾರದ ಪಾತಿರೊಂದುಲ್ಲೆ. ತುಳುನಾಡು ಪರಶುರಾಮ ಸೃಷ್ಟಿಯಿಂದ ಪನ್ಪುನ ನಂಬಿಕೆ ಉಂಡು. ಅಂಚಿನ ಪುಣ್ಯದಂಗನೋಡು ಪುಟದನ ನಮ್ಮ ಭಾಗ್ಯವಂತೀರು. ಈ ನಮ್ಮ ತುಳುನಾಡನು ತುಳು ಭಾಷೆನು ತುಳುತ್ತ ಮಾಮಲ್ಲ ಪೆರ್ಮೆದ ಕವಿಕುಲು ಸಾಹಿತ್ಯಲು ಬೇತೆ ಬೇತೆ ನಮ್ಮನೇಡು ವರ್ಣನೆ ಮಂದಿರು. ತುಳು ಸಾಹಿತ್ಯ ಅಕಾಡೆಮಿದ ಮಾಜಿ ಗುರ್ಕಾರ್ರಾಯ್ನ ಪಾಲ್ತಾಡ್ ರಾಮಕೃಷ್ಣಾಚಾರ್ಯ ಒಂಜಿ ಕಡೆ ಕವನೋಡು ಇಂಚ ಪಂತೀರು. ಪುಣ್ಯದ ಮಣ್ಣು ನಮ್ಮ ತುಳು ಭೂಮಿ. ಭಾರತಾಂಬೆನ ಮಗಲು ಕನ್ನಡ ದೇವಿನ ಸೋದರಿ ತುಳುವಪ್ಪೆ. ಮಾತ ಭಾಷೆದ ಜೋಕ್ಲೇನು ಮೋಕೆಡು ತಂಗಡಿ ಜೋಕ್ಲು ಲೆಕ್ಕ ರಾಂಕೊಂದುಲ್ಲಲು ತುಳುವಪ್ಪೆ ಅಂದು. ತುಳುನಾಡು ಮಾತೆರ್ಲ ಪರಸ್ಪರ ಪ್ರೀತಿ ವಿಶ್ವಾಸ ಸೌಹಾರ್ದತೆಡು ಸಾಮರಸ್ಯಡು ಅನಾದಿ ಕಾಲದಿಂಚ ಬಾಳೊಂದುಲ್ಲೇರು. ಐಕ್ಯ ಪನ್ಪುನಿ ಅನೇಕತೆಡು ಐಕ್ಯತೆ ತುಳುನಾಡದ ವಿಶೇಷತೆ. ಈ ಕವನ ಈ ಪಾತೆರೆಗೂ ಸರಿಯಾದ ಮೂಡ್ದು ಬೈದರು. ಅಂಚೆನೆ ತುಳು ಭಾಷೆಯಲ್ಲ ಶತ ಸಂಭ್ರಮ ಮಂತನ ನಾಡೋಜ ಕೈಯಾರ ಕಿಂಜನ್ ರೈಕುಲು ಇಂಚ ಪಂಡದಿದ್ದೀರು. ಏತು ಪೊರ್ಲುದ ಭಾಷೆ ನಮ್ಮ ತುಳು. ಸಾರ ಹೆಸರದ ತಾಮರೆ ಪಂಡಿ ಬಾಯಿಡು ಕೇಂಡಿ ಕೆಬಿಟ್ಟು ಊರ್ಕರುಣು ಅಮೃತದ ನುರೇ ನುರೇ. ಅಂಚೆನೆ ತುಳುನಾಡದ ಪೊರ್ಲುನ್ಲ ಬೇತೆ ಬೇತೆ ನಮ್ಮನೇಡು ಕವಿಕುಲು ವರ್ಣನೆ ಮಂದಿರು. ಪಂಜುರ್ಲಿನ ಸಂದಿಡು ಒಂಜಿ ಕಡೆಟ್ಟು ಇಂಚ ಪನ್ಪುಡು. ಬೂತೊಲು ಮರಿಯಲೊಡು ಗಟ್ಟ ಉಪಯೋದು ಮಿತ್ತದು ತೂನಗ ಮುಡಾಯ್ದ ಗಟ್ಟದ ಭೂಮಾಲೆದ್ದು ಪಡ್ಡಾಯ್ದ ಕಡಲ್ದ ತೆರೆತ್ತ ಒಯ್ಲು ಮುಟ್ಟ ಇಂಚಿ ತೆನ್ಕಾಯ್ದ ಚಂದ್ರಗಿರಿದ್ದು ಬಡಕಾಯ್ದ ಭದ್ರಗಿರಿ ಮುಟ್ಟ ತುಳುನಾಡನ್ನು ತೂನಗ ಸತ್ತಿಗೆದಾತು ಮಲ್ಲೆ ಹರಿವಣದಂಚ ಉರುಂಟು ಪಣವದಾತು ಪೊರ್ಲು ಅಂಚ ತುಳುನಾಡು ತೋಜುಡ್ಗೆ. ಇಂಚಿನ ಈ ತುಳುನಾಡು ಪುಟ್ಟದನ ತುಳುವೇರು ಊರುಡು ಮಾತ್ರ ಹತ್ರ ಊರೋರ್ಮೆ ಲೋಕೋರ್ಮೆ ಪೋದು ತುಳುನಾಡದ ಸಂಸ್ಕೃತಿದ ಕಮ್ಮೆನೂ ಪಸರಿಸದು ತುಳುನಾಡಿಗೆ ಎಡ್ಡೆ ಪುದರ್ ಒಂದರೊಂದುಲ್ಲೇருந்து ಪನ್ಪು ನಾವು ಬಾರಿ ಒಂಜಿ ಪೆರ್ಮೆದ ವಿಷಯ. ಅಂಚನೆ ಈ ಕತಾರಡ್ಲ ತುಳುಕೂಟ ಪನ್ಪುನ ಒಂಜಿ ಸಂಘಟನೆ ಕರಿನ ಒಂಜಿ 2 ದಶಮಾನೋಡು ಕಟ್ಟದು ತುಳು ಭಾಷೆನು ತುಳು ಸಂಸ್ಕೃತಿನು ಒರಿಪಾದು ಬುಲೆಪಾವ್ದು ಹೊಸ ಪೀಳಿಗೆಗೆ ದಾಂಟವನ ಒಂಜಿ ಎಡ್ಡೆ ಕಜ್ಜೋನು ಮುಲ್ಪ ತುಳುವೇರು ಮಂತದು ಕೂಟ ಒಂಜಿ ಬಾರಿ ಒಂಜಿ ಎಡ್ಡೆ ಒಗ್ಗಟ್ಟದ ಸಾಮರಸ್ಯದ ಕೂಟ ಅಂದು ಉದರ್ಕೊಂಡೈದು ನಾವು ಮುಲ್ತ ಮಾತ ತುಳುವೆರೆಗೆ ಒಂಜಿ ಪೆರ್ಮೆದ ವಿಷಯ. ಅಂಚೆನೆ ಕರಿನ ಒಂಜಿ ಎಲ್ಲಿನ ತಿಂಗಳು ತುಂಬು ಪೈಯೊಳಿಗದ ಜಾನಪದ ಮೇಳಾಗ ಓದುಪುನಾಗ GVS ಉಳ್ಳಾಲು ತೆಗೆದಿತ್ತೇರು. ತುಳು ಲಿಪಿತ್ತ ಪುಸ್ತಕಲ ಕೊರ್ದಿತ್ತೇರು. ವಿದ್ಯಾಶ್ರೀ ಉಳ್ಳಾಲ್ ಆರೆಂಚನೆ ತುಳು ಲಿಪಿನ ಕಲ್ಪವನಲ ಒಂಜಿ ಕಲ್ಪದು ತುಳು ಭಾಷೆದ ಒಂಜಿ ಮಾಮಲ್ಲ ಸೇವೆಲ ಮಂತೊಂದುಲ್ಲೇರು. ಒಟ್ಟಿಗೆ ಶ್ರೀಯುತ ಉಳ್ಳಾಲ್ರನ ನೇತೃತ್ವಡು ಒಂಜಿ ಸಮಗ್ರ ತುಳುನಾಡದ ಅಧ್ಯಯನ ಮಂತದು ಒಂಜಿ ಗ್ರಂಥ ಬಿಡುಗಡೆ ಮನ್ಪುನ. ಅಂಚನೆ ಒಟ್ಟಿಗೆ ಸಾಧಕರ್ನ ವಿಡಿಯೋ ಚಿತ್ರೀಕರಣ ಮನ್ಪುನ ಒಂಜಿ ಮಹಾಮಲ್ಲ ಯೋಜನೆಗಳ ಜೈದೇರಿಂದ ಪಂಡೇರು. ಐಕ್ ಸಹಾಯ ಮಂತೊಂದು ದಿನೇಶ್ ರೈಕುಲು ರೂಪೇಶ್ ರೈಕುಲು ಸಹಾಯ ಮಂತೊಂದುಲ್ಲೇರು. ಇದಕ್ಕೆ ಬೋಡಿತ್ತು ಲೆಕ್ಕ ನಮ್ಮ ಹಿರಿಯರಾಯನ ಶ್ರೀಯುತ ಸರ್ವತಮಣ್ಣಡ ಬೊಕ್ಕ ಗಣೇಶನಡ ಮಾರ್ಗದರ್ಶನಲ ದೆತ್ತೊನೊಂದುಲ್ಲೇರು. ಬಾರಿ ಒಂಜಿ ಸಂತೋಷದ ವಿಷಯ ಇಂಚಿನಂದು ಬಂಡ ನಿಕ್ಲು ಮಾತ ಧರ್ಮಸ್ಥಳದ ಕಾವಂದೇರ್ನ ಬೊಕ್ಕ ಮಾತ ಸ್ವಾಮಿಲ್ನ ಆಶೀರ್ವಾದಲ ಪಡೆಯುಂದರು. ಒಂಜಿ ಎಡ್ಡೆ ಕೆಲಸ ಎಡ್ಡೆ ಉಡಾಳ್ಡು ಶುದ್ಧ ಮನಸ್ಸುಡು ಉದ್ದೇಶ ಎಡ್ಡೈತಂಡ ಐತ ಫಲ ಅವು ಯಶಸ್ಸು ಐಕ ತಿಕ್ಕುನೆಟ್ಟು ದಾಲ ಸಂದೇಹ ಇಜ್ಜಿ. ಅಂಚೆನೆ ಈ ನಿಖಲ್ನ ಮಾಮಲ್ಲ ಯೋಜನೆ ಬಾರಿ ಪೊರ್ಲುಡು ಮೂಡ್ದು ಬರಡು ನಿಕ್ಲೆಗ್ ದೈವದೇವೇರ್ನ ಅನುಗ್ರಹ ಒಪ್ಪಡು ಗುರು ಹಿರಿಯರ್ನ ಆಶೀರ್ವಾದ ಒಪ್ಪಡು ಬಾರಿ ಪೊರ್ಲುಡು ಯಶಸ್ಸು ರೀತಿಡು ಮೂಡ್ದು ಬರಡು ಕತಾರದ ಮಾತ ತುಳುವೇರ್ನ ಪರದು ಶುಭ ಹಾರೈಸೊಂದುಲ್ಲೆ. ಜೈ ತುಳುನಾಡ್, ಜೈ ಕನ್ನಡಾಂಬೆ, ಜೈ ಹಿಂದ್. ನಮಸ್ಕಾರ.
ನಮಸ್ಕಾರ ತಾವಳ ಬಂಧುಲೆ. ನಮ್ಮ ತುಳುನಾಡು ಟ್ರಸ್ಟ್ ಮಂಗಳೂರು ನೆತ್ತ ಆಶ್ರಯಟು ಅವಂತುಳ್ಳ ದಾಖಲೀಕರಣ ಯೋಜನೆಗೆ ಪರಮ ಪೂಜ್ಯ ಕಾವಂದೇರು ಆಶೀರ್ವಾದ ಮಲ್ತು ಶುಭ ಸಂದೇಶ ಕೊಡ್ತೀರಿ. ಈ ನನ್ನ ದುಂಬಾಗ್ಲ ಮಠಾಧೀಶರೇನ ಬುಕ್ಕ ಗಣ್ಯಮಾನ್ಯರೇನ ಶುಭ ಸಂದೇಶ ಅಂಚೆನೆ ತುಳು ಭಾಷೆ ಕಲೆ ಸಂಸ್ಕೃತಿಗೆ ಬೋಡಾತು ಸಾಧನೆ ಮಲ್ತಿನ ಸಾಧಕೆರೆನ ವಿಡಿಯೋ ಬರೋದುಂಡು. ನಮ್ಮ ಈ ಚಾನಲ್ ಮಾತ ತುಳುವೇರು ಲೈಕ್ ಮಾಡ್ಪಲೆ, ಶೇರ್ ಮಾಡ್ಪಲೆ, ಅಂಚೆನೆ ಸಬ್ಸ್ಕ್ರೈಬ್ ಮಲ್ತದ್ದು ಸಮಸ್ತ ತುಳುವೇರಿಗೆ ಮುಟ್ಟಲೆಕ್ಕ ಮಾಡ್ಪಲೆ. ಸೋಲ್ಮೇಲು. ಜೈ ತುಳುನಾಡು.